ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೇನು ಚಳ್ಳಾರೆ ಮತ್ತೆಲ್ಲ ಸೌಖ್ಯ ಉಳ್ಳಾರಿಂದೇನು ಯಾನಿನಿ ಸ್ಪೆಷಲ್ ಅದು ಗೋಧಿ ದೋಸೆ ಮಲ್ತಂದಿಲ್ಲ ಮಲ್ಪರೆ ಈಸಿ ಇಲ್ಲ ಇನ್ನಿಂಚೂರು ಲಕ್ನ ಲೇಟ್ ಅಂడి ಜೋರು ಬರ್ಸವರು ಒಂದೊಂದು ಗಾಳಿ ಗಾಳಿ ಬಲೆ ದೋಸೆ ತಿನ್ಕ ಮಲ್ತೊಂದುಳ್ಳೆ ದೋಸೆ ಈ ತಂಡು ನಂಗೆ ಒಂದು ಉಂಡು ಬಂದು ಎಂಕುಲು ಚಿಕನ್ ಸುಕ್ಕ ಮಲ್ಪುಗ ಒಂದು ಬಿದಾರ್ತೀನಿ ಮಾತಾತಲು ಮಸಾಲೆ ರೆಡಿ ಆತಲು ಒಗ್ಗರಣೆ ದೀತ ಎತ್ತ ರೆಸಿಪಿ ನಿಗಲೇ ಬೋಡ್ತಾನೆ ಎನ್ನ ಚಿಕನ್ ಸುಕ್ಕ ರೆಸಿಪಿ ಉಂಡು ಖರ್ಚು ಮಲ್ಪು ತೂಲೆ ಮಂಜಲ್ ಪೊಡಿ ಪಾಡ್ಕೆ ಚೂರು ಒಂದು ಬಾಯ್ಲರ್ ಕೋರಿ ಉಪ್ಪು ಬಾಡ್ಗ ಅಮ್ಮ ಬಾ ಗಸಿ ಗಸಿ ನಾ ಅವು ಕೊರ್ಪೆ ನಾ ಒಂದು ತಿನ್ನು ದೊಡ್ಡ ಕೋಳಿನ ದಯವಿಟ್ಟು ಏನು ಮಾಡಬೇಡಿ. ಮಸ್ತ್ ದಿನೋರ್ದು ಬೊಕ್ಕ ಈಗಲೀಗ ಕುಡ ಪಚ್ಚ ಪಚ್ಚೆ
ಮತ್ತೆ ಎಂಚೊಲ್ಲರು ಚಾಪರಿಯರ ನಮ್ಮ ಚಾಪರದ ಪಿದಾಡಿ ಒಂಜಿ ರೌಂಡ್ ಹಾಕೊಂಡು ಬರ್ಕಾಂಡ ನಾನು ಚಾಕಿನ ಸಜ್ಜಿಗೆ ಮಲ್ದಿದ್ದ ಅದೇ ನೋಲತ್ತ ಅದಮ್ಮ ಹೊತ್ತು ಗೊತ್ತಾವಜಿ ನಿಖಲ್ ದಾದ ಮಲ್ತಾರೆ ಚಾಪರಿಯರ ಮಸ್ತ್ ಕೆಸರು ಉಂಡವೆ ವಾರೆ ಬುಜ್ಜಿ ವಾವ್ ಎನ್ನ ಫ್ರೆಂಡ್ ಉಲ್ಲಲ್ಲ ಮುಲು ಅದೇ ಕಂಡಡು ಅಡ್ಡೋಡು ಬೋಂಡು ಬತ್ತಲ್ ಬರೋಂಗಿಲ್ಲ ಓಯ್ ತಿನ್ಪಿನ್ನಿಟ್ಟುಳ್ಳಲ್ಲ ಮುಳ್ತುಳ್ಳಿ ನೀರು ಮಿತ್ತೊಂದು ಫ್ಲೈಟ್ ಬಂದು ನನ್ನ ಮಾಡರ್ನ್ ಮಸ್ತ್ ಓಕೆ ಬೊಕ್ಕದಿಕ್ಕುವೆ ನಾನು ಓಲು ಸ್ಟೋರಿ ಉಂಟದು ನಿಮ್ಮರನಿ ಬ್ಯಾಂಗ್ಳೂರು ಟು ಶಾಂತಿ ಸದಾನ್ನ ಆಶ್ರಮ ಮಾಡಿ ಎಂಕುಲು ಒಂಜು ವಾರ ಇತ್ತ ಅದು ಅಕ್ಕ ಎಂಕುಲು ತುಮಕೂರಿಗೆ ಬತ್ತ ತುಮಕೂರು ಬಂಡ 8 ಮೇಲೆ ಗೊತ್ತುಪ್ಪುಂಡು ಆಲ್ಮೋಸ್ಟ್ ಬ್ಯಾಂಗ್ಳೂರು ಪೋಪಿನಾಗ ಫಸ್ಟ್ ನಮಗೆ ಬ್ಯಾಂಗ್ಳೂರು ಸ್ಟಾರ್ಟ್ ಆಪಿನ 8 ಮೇಲೆ ಇರೋದು ಬೊಕ್ಕ ತುಮಕೂರು ದಾಟದು ಅಂಚ ಅಲ್ಪ ಎಂಕುಲು ಬೇಲೆ ಸೇರಿಯ ಒಂಜಿ ಶೆಲ್ಲು ಪನ್ಪಿನ ಒಂಜಿ ಕಂಪ್ನಿ ಅವಳು ಇಂಟರ್ವ್ಯೂ ಬೇಸ್ ಮಲ್ತಿದ್ದೀನಿ ಎಂಕುಲು ಮಲ್ಲ ಒಂಜಿ ವಿಚಿತ್ರವಾದ ಒಂಜಿ ಘಟನೆ ದಾಯಪಂಡ ಎಂಕುಲು ಒಂಜಿ ಆಜಿಯಲ್ಲಿ 8 ಜನ ಅದೇ ಇಂಟರ್ವ್ಯೂ ಪೋದಿತ್ತ ಪೊಂಜೋಕುಲು ಅಂಚ ಮಾತೆಲ್ಲ ಕಲ್ತಿದ್ದೀನಿ ಅವಳು ಯಾರು ಮಾತ್ರ 10th ಅದು ಓದ್ತೀನಿ ನಾನು ಅವಳು ಎಂಕು ಗೊತ್ತಿದ್ದೀನಿ ಎಂಕ ಅವಳು ಬೇಲೆ ತಿಕ್ಕುಜಿಂದು ಕನ್ಫರ್ಮ್ ಯಾನು ಫ್ರೆಂಡ್ನಾಗಲ್ಲ ದುಂಬೆ ಪಂತೆ ಎಂಕ ತಿಕ್ಕುಜಿನಿ ಕೆಲ ಗಂಟಲು ತಿಕ್ಕಡು ಮಲ್ಲ ಹೆಜ್ಜಿನ ಪೋಲೆ ಅಂತ ಬೇತವಲ್ಲ ಅಂತ ಟ್ರೈ ಮಾಡ್ತೇನೆ ಪಂದಿತ್ತೆ ಅಂಚ ಎಂಕುಲು ಪೋಯ ಪೋದು ಅಂತ ಕೊಡ್ತಾನಾಗ ಮ್ಯಾನೇಜರ್ ಮಕ್ಕಳು ಸೂಪರ್ವೈಸರ್ ಮಕ್ಕಳು ಪೂರ ಬರ್ತೇವೆ ಬರ್ತದೆ ಅಕಲೆ ಎಗ್ದಾದ ಗೊತ್ತು ನೆಂಗ್ಲೇನು ತೂನಾಗ ಅಕ್ಕಳಿಗೆ ಏನು ನಿಕ್ಳು ಬಾಸ್ನ ಫ್ಯಾಮಿಲಿಗೆ ಏರ ಸಂಬಂಧದಕ್ಕಲ್ಲ ರಿಲೇಟಿವ್ಸ್ ಏನಿರ ಎಂಕುಲು 10 ಬಂಡ ಎಂಕುಲು ಇಂಟರ್ವ್ಯೂವಿಗೆ ಬೈದೀನಿ ಅಕಲೇ ಶಾಕ್ ಆಡ ಅಕಲೇನು ಹಿಂಗೆ ಎಂಕುಲು ಬಾಸ್ ಬಂದಾರು ಪಂಜಾಬಿ ಯಾರು ಅಂಚ ಮಧುಕರ್ ಸರ್ ಅಂದಾರ ಪುದಾರು ಬಾಸ್ನ ಅಂಚ ಮುಸುನಿಗೆ ಎಂಕುಲು ಇಂಟರ್ವ್ಯೂ ಹೋಗ್ತೀನಿ ನಾನು ಇಲ್ಲಾಡು ಬಂತ ಸ್ಟೋರಿ ಓಕೆ ಅಂಚ ಪಿದೇಡು ಬಾರಿ ಜೋರು ಬರ್ಸವರೊಂದು ಉಂಡವೆ ಅಂಚ ನಿಕುಲು ಆರ್ನ ಫ್ಯಾಮಿಲಿ ದಕ್ಕುಲ ಕೇಂಡೇರೆ ಎಂಕುಲು 10 ಬಂಡೆ ಎಂಕುಲು ಇಂಟರ್ವ್ಯೂಗೆ ಬೈದೀನಿ ಇಂದ ಎಂಕ ಕನ್ಫರ್ಮ್ ಗೊತ್ತಿತ್ತು ಎಂಕ ಅವಳು ಬೇಲೆ ತಿಕ್ಕುಜಿಂದ ಎನ್ನ ಫ್ರೆಂಡ್ ನಕ್ಲೆ ಗಂಡಲ ಒಂಜಿ ಬೇಲೆ ತಿಕ್ಕಾಡಂದು ಎಂಕುಲು ಪೋಯಿನಿ ಪೋದು ಎಂಕುಲು ಮಾತೆಲ್ಲ ಎನ್ನೊಟ್ಟಿಗೆ ಏರ್ಪುರ ಬೈದೇರ ಫ್ರೆಂಡ್ ನಕ್ಲು ಮಾತ ಒರಿ ಪೋಯಿರ ಒಂಜಿ ಅರ್ಧ ಗಂಟೆಗಲೇ ಇಂಟರ್ವ್ಯೂ ಮಲ್ತದೇರಿ ಹೆಂಚಿನ ಇಂಟರ್ವ್ಯೂ ಮಲ್ತದೇರಿ ಗೊತ್ತುಜಿ ಎಂಕ ಪೂರ ಪೋನ ಬನ್ನಗೆ ಎಂಕ ಕೈ ಕರ್ಕೊಂಬರ್ನು ಅಂಚ ಲಾಸ್ಟಿಗೆ ಏನು ಪೋಯೆ ಮಾತ ಪೋಯೆ ಏನಾರು ದುಂಬು ಎನ್ನ ಫ್ರೆಂಡ್ ಶ್ವೇತ ಪೋಯಲ್ ಪೋದು ಬತ್ತಲ್ಲ ಅಕ್ಕಳು ಇಂಗ್ಲೀಷ್ ಡೇಕೆ ಏನು ಬೇರ್ದು ಇದು ಅದ ಮಲ್ಪೋ ಅಂದಕ್ಕೆ ಏಂಡಲ್ಲ ಏನಡ ಯಾನು ಕನ್ನಡಡೆ ವಾತಿರ್ನು ಪಂಡೇನು ಸೀದ ಪೋಯೆ ಪೋದು ಪೋನಾಗನೇ ಕಮ್ ಪಂಡೇರು ಒಂಚೂರು ಗೊತ್ತಾವ ನಿತ್ತನು ಪೋದು ಸಿಟ್ ಡೌನ್ ಪಂಡೇರು ಯಾನು ಡೈರೆಕ್ಟ್ ಪಂಡೆ ಸರ್ ಯಾನು ಕುಲ್ಲುಜಿ ಯಾನು ಕನ್ನಡಡೆ ವಾತಿರು ಸರ್ ನಾನು ಕೂತ್ಕೊಳ್ಳೋದಿಲ್ಲ ನಾನು ನಿಂತ್ಕೊಂಡೆ ಮಾತಾಡ್ತೇನೆ ಪರವಾಗಿಲ್ಲಮ್ಮ ಕೂತ್ಕೋ ಬಂದಿರು ನಾನು ಇಲ್ಲ ಸರ್ ನಾನು ನಿಂತ್ಕೊಂಡೆ ಮಾತಾಡ್ತೀನಿ ನೀನು ನಿಂತ್ಕೊಂಡ್ರೆ ನಾನು ನಿಂತ್ಕೊಳ್ತೇನೆ ಅಂದ್ಕೊಂಡು ದಾರ್ಲ ಒಂದು ತೊಗೊಂಡಿರು ಹೆಂಗೆ ಶಾಕ್ ಅಂಡು ಬಕ್ಕ ದ್ಯಾಗ್ ಪಕ್ಕಡೆ ರಿಸ್ಕ್ ಪಂಡದು ಕುಲ್ಲಿಯೇ ಸೈಯಡಂದು ಅಂಚ ಕುಲ್ಲುದು ಯಾನು ಸುರುಟ್ಟೆ ಪಂಡೆ ಸರ್ ನನಗೆ ಇಂಗ್ಲೀಷ್ ಬರಲ್ಲ ನಾನು ಮಾತಾಡೋದಾದರೆ ಕನ್ನಡದಲ್ಲೇ ಮಾತಾಡೋದು ನನಗೆ ಗೊತ್ತುಂಟು ನನಗಿಲ್ಲಿ ಕೆಲಸ ಸಿಗೋದಿಲ್ಲ ನನಗೆ ಕನ್ಫರ್ಮ್ ಗೊತ್ತು ಇಲ್ಲಿ ಕೆಲಸ ಸಿಗೋದಿಲ್ಲ ಅಂತ ಅದಕ್ಕೆ ಸುಮ್ಮನೆ ಒಂದು ಇಂಟರ್ವ್ಯೂ ಕೊಡೋಣ ಅಂತ ಬಂದಿರೋದು ಎಲ್ಲ ಹೇಳ್ತಾರೆ ಇಂಟರ್ವ್ಯೂ ಏನು ಅಂತ ನೋಡೋಣ ಅಂತ ಪಂಡೇನು ಆಯ್ಕೆ ಏನು ದಾದ ನಿನ್ನ ಪುದರ್ ಕೇಂಡೇರು ಆಯ್ಕೆ ಪಂಡೇನ ಪುದರ್ ಫುಲ್ಲು ಕಲ್ತಿದ್ದೀನಿ ನಾನು ಈತೆ 10th ಕಲ್ತಿದ್ದೀನಿ ಅದು ಇತ್ತು ಎಂಕ ಕಲ್ಪರೆ ಸಾಧ್ಯ ಐಜಿ ಅಂಚೆ ಡೈರೆಕ್ಟ್ ಏನು ಇಲ್ಲಾಡು ಪ್ರಾಬ್ಲಮ್ ಇತ್ತು ಮಸ್ತ್ ಫಸ್ಟ್ ಯಾನೆ ಎಂಕಲ್ ಇಲ್ಲಾಡು ಬೇತ ಅಂಜೋಕ್ಲೇರ್ ಲೆಜ್ಜರಿ ಯಾನೆ ಫಸ್ಟ್ ಅಂಚ ನಾನು ಬೇಲೆಗೆ ಬತ್ತೀನಿ ಪಂಡೆ ಐಕ್ ಎಲ್ಲರದು ಈ ಬೇಲೆಗೆ ಬಲ ಬಂಡೇರು ಏನಂತ ನಮ್ಗೆ ಶಾಕ್ ಸರ್ ನೀವೇನು ಸರ್ ನೀವು ಸುಮ್ಮನೆ ತಮಾಷೆ ಮಾಡ್ತೀರಾ
ನನ್ನನ್ನು ನೀವು ಕೆಲಸಕ್ಕೆ ಬರ್ಲಿಕ್ಕೆ ಹೇಳ್ತಾ ಇದ್ದೀರಾ, ನನಗೆ ನಗು ಬರ್ತಾ ಉಂಟು ಒಂದು ಮಂಡೆ ನಕ್ಕು ಬಿಡು ಅಂಡೇರು ಮಸ್ತ್ ಅಂಚ ಹೆಂಗೆ ಶಾಕ್ ಅಂಡು ಆ ಕಡೆಗೆ ಬೇಲೆ ಜೀ ಬಲ ಬಂಡೇರಿ ಬನ್ನಿ ಸರ್ ನಂಗೆ ಗೊತ್ತುಂಟು ನೀವು ಸುಮ್ಮನೆ ತಮಾಷೆ ಮಾಡ್ತಾ ಇದ್ದೀರಾ ಅಂತ, ಪ್ಲೀಸ್ ಸರ್ ನನ್ನ ಫ್ರೆಂಡ್ಸಿಗೆ ಎಲ್ಲರಿಗೂ ಇಲ್ಲಿ ಕೆಲಸ ಕೊಡಿ, ಯಾಕಂದರೆ ಅವರು ನನಗಿಂತ ಚೆನ್ನಾಗಿ ಓದಿದ್ದಾರೆ ಮತ್ತು ನನಗೆ ಇಲ್ಲಿ ಕೆಲಸ ಸಿಗೋದಿಲ್ಲ ಅಂತ ನನಗೂ ಕನ್ಫರ್ಮ್ ಗೊತ್ತುಂಟು, ಪ್ಲೀಸ್ ಸರ್ ಅವರಿಗೆಲ್ಲರಿಗೆ ಇಲ್ಲಿ ಕೆಲಸ ಕೊಡಿ ನಾನು ರಿಕ್ವೆಸ್ಟ್ ಮಲ್ತೆ ಐಕ್ ಆರು ಪಂಡೇರು ಅಕ್ಲೆಗೆ ಹೆಂಗೆ ಬೇಲೆ ಕೊರ್ರೆ ಪೂಜಿ ಬರ್ಪುಂಡೆ ಈ ಬಲ ಎಲ್ಲಿರ್ದು ಬೇಲೆ ಬಂಡೇರು ಹೆಂಗೆ ಶಾಕ್ ಅಂಡು ಸರ್ ಏನು ಸರ್ ಸತ್ಯವಾಗ್ಲೂ ಹೇಳ್ತಾ ಇದ್ದೀರಾ ಮಂಡೇನು ಹೌದಮ್ಮ ನೀನು ನಾಳೆಯಿಂದ ಬಾ ಅಂದು ಬಂಡೇರು ಐಕೆ ಏನು ಬಂಡೆ ನನಗೆ ಒಬ್ಳಿಗೆ ಬರೋಕ್ಕಾಗಲ್ಲ ಸರ್, ಬಂದರೆ ನಾವು ಎಲ್ಲರೂ ಒಟ್ಟಿಗೆ ಬರ್ತೀವಿ ಮಂಡೇನು ಆಯ್ತಮ್ಮ ನಾಳೆಯಿಂದ ಕೆಲಸಕ್ಕೆ ಬನ್ನಿ ಎಂದು ಬಂಡೇರು ನಾಳೆಯಿಂದ ನಿಮಗೆ ಇಲ್ಲಿ ಯೂನಿಫಾರ್ಮ್ ಕೊಡ್ತೀವಿ ತಗೊಳ್ಳಿ ನಾಳೆ ಬನ್ನಿ ಪಂಡದು ಎಂಕಲ್ಲ ಪುದರ್ಪುರದೆ ತೊಂಡೇರು ಬಯೋಡಾಟ ಪುರವಲೆ ದೀವಂಡೇರಿ ಎನ್ನಡ ಬಯೋಡಾಟ ಬಂದು ಆತಂದೆ ಗೊತ್ತು ಜನಡ ಖಾಲಿ ಒಂಜಿ 10th ಮಾರ್ಕ್ಸ್ ಕಾರ್ಡ್ ಮಾತ್ರ ಇತ್ತೀನಿ ಅನ್ನಡು ಬೇತದ ಆಲಜ್ಜಿ ಸರ್ಟಿಫಿಕೇಟ್ಲ ಒಂದು ಮಾತ್ರ ಇತ್ತೀನಿ ಬೇದ ಆಲಜ್ಜಿ ಆ ಕಡೆ ಪೂರ ಎಂಚಿನ ಮಲ್ಲ ಮಲ್ಲ ಫೈಲ್ ಪೂರ ಇತ್ತೀನಿ ಕೆಲವು ಯಾ ಖಾಲಿ ಪೇಪರ್ಲ ಕಂತೀನಿ ಅಂಚ ಪತ್ತೊಂದು ಪೋತೀನಿ ಆತೆ ಎಂಚೆಲ್ಲ ಸೆಲೆಕ್ಟ್ ಆಂಡು ಬೇಲೆ ಮಲ್ತನು ಮಿನಿಮಮ್ ಇಂಕುಲು ಯಾನೊಂಜಿ ಮುಟ 2 ವರ್ಷ ಬೇಲೆ ಮಲ್ದೆ ಎಡ್ಡೆ ಫುಡ್ಡು ಕಾಂಡೆ ಚಾ ಬರ್ಪುಣು ಎಂಟುವರೆಗೆ ಚಾ ತಿಂಡ್ರೆ ಬೊಕ್ಕ ಮಧ್ಯಾಹ್ನ ಒಣಸು ಬೋಟ್ತಿನಾತು ಒಣಸು ಒರಿಂದ ಪತ್ತೊಂದುಲ ಬರೋರ್ಲಿ ಎಂಕ್ಲು ಪತ್ತೊಂದು ಬರಂದಿತ್ತೇನು ಹೊರ ಅಂಚೆ ಎಂಕ್ಲು ಅವಳು ಬ್ಯಾಂಗ್ಳೂರು ಬೇಲೆ ಮಲ್ತ ಅವಳು ಬೇಲೆ ಅದು ಅವಳು ಒಂಜಿ ಸ್ವಂತ ಪಾರ್ಲರ್ಲ ಪಾಡಿಯೇನು ಎಂಕ್ ಮದ್ಮೆ ಫಿಕ್ಸ್ ಆಂಡು ಸ್ವಂತ ಎನ್ನ ಪಪ್ಪನ ಮೆಗ್ದಿನ ಮಗಕ್ಕೆ ಇತ್ತೆ ಮದ್ಮೆ ಆತೀನಿ ಎನ್ನ ಹಸ್ಬೆಂಡ್ ಅಂಚ ಊರುಡು ಪಂಡೇರು ಬೇಲೆ ಮಲ್ಪುನ ಬೊರ್ಚಿಂದು ಪಂಡೇರು ಏನಪ್ಪ ಪಾರ್ಲರ್ ಪಾಡ್ದಿನ ಹತ್ರ ಸ್ವಂತ ಪನ್ನನೆ ಯಾಲ್ನ ಒಂಜಿ ಬೇತೆ ಒಂಜಿ ಪೊಂಜು ತಮಿಳ್ದ ಪೊಂಜುಲ್ಲ ಸೇರ್ದು ಎಂಕ್ಲು ಪಾರ್ಟ್ನರ್ಶಿಪ್ ಎಂಕ್ಲು ಪಾರ್ಲರ್ ಪಾಡ್ದಿನಿ ಆರೆಗೂ ಆಲ್ರೆಡಿ ಬೇತೆ ಇತ್ತು ಪಾರ್ಲರ್ ಅಂಚ ಯಾನು ಬೇಲೆ ಪೋಂದಿತ್ತಿಲ್ಲಕನೆ ಪಾರ್ಲರ್ ಓಪನ್ ಮಲ್ತೇನು ಅವಳಿ ಅಲ್ಪನೆ ಅವೇ ಪ್ಲೇಸ್ ತುಮಕೂರುಡು ಅಂಚ ಫಸ್ಟ್ ಅದೇ ಒಂಚೂರು ಟೈಟ್ ಉಪ್ಪುಂದೆ ಪನ್ನುಂಡ ಫಸ್ಟ್ ಟೈಮ್ ನಮಕ್ ಜನಕ್ಲೇನು ಪಿಕಪ್ ಮಲ್ಪೊಡಂಡ ಒಂಚೂರು ಮಸ್ತ್ ಬಂಗ ಆಪುಂಡು ಅಂಚ ಅವಳು ಪಾರ್ಲರ್ ಹೆಂಗೆ ನಡಪಾಯ ರಾಯ್ಜಿ ಏನ ಮಾಮಿ ಪಂಡದು ಪಂತೇರ್ಗೆ ಬೇಲೆ ಮಲ್ಪುನ ಪೂರ ಬೊರ್ಚಿ ಇಲ್ಲಡೆ ಪೋಡು ಪನ್ನಿನೆಕ್ ಎಂಕುಲು ಅವಳು ಸೇಲ್ ಮಲ್ತದು ಅರ್ಧ ಪಾರ್ದಿನ ಕಾಸೆ ತೆಗೆದು ಜೈಟ್ ಒಂಜಿ 25,000 ಸೇಲ್ ಮಲ್ತದೆ ಬತ್ತೀನಿ ಒಂಜರೆ ಲಕ್ಷದ ಪಾರ್ಲರ್ನ ದಾಲ್ ಹೆಂಗೆ ತೆಗೆದು ಜೈಟ್ ಲಾಸ್ ಹೆಂಗೆ ಫುಲ್ಲು ಅಂಚೆ ಊರು ಬತ್ತಿ ಬಕ್ಕ ಮುಲ್ಪ ಬೇತೀನಿ ದಾದಲ್ಪು ಬತ್ತದಾತು ಸೇಲ್ ಮಲ್ತದಾತನಿ ತೇನ ಅವಲೇತದು ಎಡೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಗ್ತದೆ ಆಂಡು ಬತ್ತನು ಊರಿಗೂ ಬತ್ತದು ನನ್ನ ಮದ್ಮೆ ಫಿಕ್ಸ್ ಆಂಡು ಮದ್ಮೆ ಅವಲ್ಲ ಮದ್ಮೆ ಪಿನ್ನೆಡು ದುಂಬೊಂಜಿ ಹೆಣ್ಮ ತಿಂಗೊಲೆ ಆಂಡು ಸುರತ್ಕಲ್ ಜೈಮಿನಿ ಸ್ಟುಡಿಯೋಲ ಪಾರ್ಲರ್ ಉಂಡು ಅವಳು ಹೆಣ್ಮ ತಿಂಗೊಲು ಬೇಲೆ ಮಲ್ತದೇನು ಐದು ಬೊಕ್ಕ ಮದ್ಮೆ ಆಂಡು ಎಂಕ್ 2019 ಇಸವಿಡ್ ಎಂಕ್ ಮದ್ಮೆ ಆತೀನಿ ಮದ್ಮೆ ಅದು ಏನು ಬಚ್ಪೆ ಬತ್ತದ ಮೂಲ ಕೆಂಜರ್ ಏರ್ಪೋರ್ಟ್ ಅಲ್ಪ ನಮ್ಮತ್ತೆ ಕೆಂಜರ್ ಏರ್ಪೋರ್ಟ್ ಉಂಡಂತೆ ಅಲ್ಪ ಏನೊಂಜಿ 3 ತಿಂಗಳು ಬೇಲೆಗೆ ಪೋತೆ ಓಕೆ ನಾನು ಒಂದು ಲೆಂತ್ ಜಾಸ್ತಿ ಆಪುಂಡವಿ ಯಾನು ಎಲ್ಲದಲ್ಲಾಗಡು ಪನ್ಪೆ ದಾಲ ಬೇಜಾರು ಮಲ್ಪೊಚ್ಚೆ ಒಂದು ಮಸ್ತುಂಡು ಸ್ಟೋರಿ ಬ್ಯಾಂಗ್ಳೂರ್ದನೆ ಮಸ್ತುಂಡು ಸ್ಟೋರಿ ಏನು ಪಂದಿಚ್ಚಿ ನಿಕ್ಲೆ ಶಾರ್ಟ್ ಮಲ್ತು ಪನ್ನಿನಿ ಮಸ್ತು ಕಾಮಿಡಿದ ಪುರಿ ಇತ್ತುಂಡು ನನ್ನವರ ಪನ್ಪೆ ಓಕೆ ಫ್ರೀ ಅದು ನನ್ನ ನೆಕ್ಸ್ಟ್ ಎನ್ನ ಸಾರೀಸ್ ಬೊಕ್ಕ ಜ್ಯುವೆಲ್ಲರಿದ ಬಗ್ಗೆ ಮಸ್ತ್ ಜನ ಕಮೆಂಟ್ ಮಲ್ತದೇರು ಈರ ಒಂಜಿ ಲಾಗ್ ಮಲ್ಪುಲೆ ಅಣ್ಣ ಬೊಕ್ಕಲ ಒಂಜಿ 2-3 ಜನ ಪಂತೇರು ಈರು ಕನ್ನಡ ಲಾಗ್ ಮಲ್ಪುಲೆ ಎಂಕ್ ಅರ್ಥ ಆಪುಜಿ ಅವು ಏರ್ದು ಗೊತ್ತುಜ್ಜಿ ಕನ್ನಡದಕ್ಕುಲೆ ಅದು ಕೊಡು ತೂಕ ಟ್ರೈ ಮಲ್ಪುವೆನು ಕನ್ನಡೋಡವರ ಲಾಗ್ ಮಲ್ಪುವೆ ಓಕೆ ಬೇಜಾರು ಮಲ್ಪೊಚ್ಚಿ ಏರ್ಲಾ ಓಕೆ ಮಾತೆರೆಗ್ಲು ಒಂಜೊಂಜಿ ಏನು ಲಾಗ್ ಮಲ್ಪುವೆ ತಮಿಳುಡು ಮಲ್ಪುವೆ ಕನ್ನಡೋಡು ಮಲ್ಪುವೆ ತುಳುಟು ಕನ್ನಡೋಡು ಓಕೆ ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ಬಿಟ್ರೆ ಒಳ್ಳೆ ಎತ್ತಿದೆ ಅದು ಮನ್ಪರು ಕರ್ನಾಟಕ ಇತ್ತಿ ಬೊಕ್ಕ ನಮ್ಮ ಕನ್ನಡ ಪಾತೆರೋಡೆತ್ತೆ ಓಕೆ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಬಾಯ್ ಇಂಚೆನೆ ಮೋಕೆ ಮಲ್ಪುಲೇ.